ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಿಗಲೆಗ್ ಡೋಕ್ಲಾ ಮಲ್ಪುನಿಂಚಂತ ಪನ್ಪೆ ಡೋಕ್ಲಾ ಮಲ್ಪರೆಗ್ ಏನೇನ ಪುರದ್ದೆ ತಂದೆನ್ ತೂಜಾವೆತ್ತೇನೆ ಫಸ್ಟ್ ಗೆ ಒಂಜಿ ಬೌಲ್ಗ್ ಮೂಜಿ ಕಪ್ಪುದಾತ್ ಬೇಸನ್ ಕಡ್ಲೆ ಹಿಟ್ಟು ನಿನಗೆ ತಂದೆ ಒಂದೇನು ಈ ಬೌಲ್ಗೆ ಏನ್ ಪಾಡ್ವೆ ಒಂದು ಗುಜರಾತಿ ಡಿಶ್ ಇತನ್ನೆಕ್ ರುಚಿಗೆ ಬೋಡೇನಾತು ಉಪ್ಪು ಅರ್ಧ ಚಮಚದಾತಿ ಯಾನ್ ಪಾಡ್ದಿನಿ ನಿಕಲ ರುಚಿಗೆ ಬೋಡಾತು ತೂತ್ ಪಾಡ್ಲೆ ಬಕ ಒಂಜಿ ಚಮಚದಾತಿ ಯಾನ್ ನೆಕ್ ಮಂಜುಲ್ದ ಪುಡಿ ಪಾಡ್ವೆ ಒಂದು ಕಲ್ಲರ್ಗೋಸ್ಕರ ಪಾಡ್ನು ನಿಕಲೆಗೆ ಬೋಡ್ ಚಂಡ ಪಾಡೋಡ್ಚಿ ಕಲ್ಲರ್ ಒಂಚೂರು ಪೊರ್ಲು ತೋಜುನ್ ಪಂಡಿ ಯಾನ್ ಮಂಜುಲ್ದ ಪುಡಿ ಪಾಡ್ದಿನಿ ಒಂಜಿ ಅರ್ಧ ಕಪ್ಪು ದಾತಿ ಅನ್ನೆಕ್ ದಹಿ ಪಾಡ್ವೆ ಈ ದಹಿದ ಬದಲಿಗೆ ನಿಕುಲು ಲಿಂಬೆ ರಸಲ ಪಾಡೋಲಿ ಒಂದು ದಹಿ ಫ್ರಿಜ್ ಇತ್ತಿನತ್ತು ಪಿದೇಡಿತ್ತಿನ ದಹಿ ಇತ್ತೆ ಕೊಂತೆ ನೀರ್ ಪಾಡ್ವೆ ನೀರ್ ನಿಗುಲು ಒಂದು ಮಿಕ್ಸ್ ಮಲ್ಪನಗ ತೂದು ಪಾಡ್ಲೆ ಯಾನಿ ಇತ್ತೆ ನಿಗಳಿಗೆ ಫುಲ್ ಏತ್ ನೀರ್ಗೆ ತೊಂದೆ ಪೂರ ಮಿಕ್ಸ್ ಮಲ್ತಾಕಿನ ಪನ್ಪೆ ಒಂತೆನೆ ನೀರ್ ಪಾಡೋಡು ಒಂದಿನ ಸರಿ ಅದು ಮಿಕ್ಸ್ ಮಲ್ಪುಗ ಒಂದಿಟ್ಟು ದಾಲ ಗಂಟು ಇಪ್ಪರೆ ಪಲ್ಲಿ ಎಡ್ಡೆ ಅದು ಮಿಕ್ಸ್ ಆವಡುಂದು ಈ ಅದಕ್ಕೂ ಬರೋಡು ಒಂದಕ್ಕೆ ಒಂಜಿ ಲೋಟೆ ಒಂಜಿ ಗ್ಲಾಸ್ ನೀರು ಗೆತ್ತೊಂದೇನೆ ಇತನ್ನೆಕ್ ಒಂಜಿ ಪ್ಯಾಕೆಟ್ ಇನೋ ಪಾಡ್ವೆ ಇನೋತ ಬದಲಿಗೆ ನಿಕ್ಲು ಅರ್ಧ ಚಮಚ ಸೋಡಾಲ ಪಾಡೋಲಿ ಯಾನಿ ಇನೋ ಪಾಡ್ದು ಮಲ್ತೊಂದಿಲ್ಲ ಸೋಡಾ ಪಾಡುಚಿ ಓಲ ಇನೋ ಪಾಂಡ ಸೋಡಾ ಪಾಡೋಡ್ಚಿ ಸೋಡಾ ಪಾಂಡ ಇನೋ ಪಾಡೋಡ್ಚಿ ಒಂಜಿ ಓಲ ಬಗೆ ಒಂಜಿ ಬಗೆ ಪಾಡಿ ಎರಡೆವು ಒಂದೇನ್ ಸರಿ ಅದ್ ನಮ್ಮ ಮಿಕ್ಸ್ ಮಲ್ಪುಗ ಒಂದು ಹಿಟ್ಟು ಮಿಕ್ಸ್ ಆಂದಿತ್ತಿನಕ್ಕನೆ ಒಂದು ಒಂಥರ ಉರ್ಗುದು ಬತ್ತಿಲಕ್ಕ ತೋಚುಂಡು ಜಾಸ್ತಿ ಆಯ್ಲಕ್ಕ ಒಂದು ಇನ್ನೋ ಪಾಡ್ದಾಯ್ ಬೊಕ್ಕ ಮಸ್ತ್ ಪೊರ್ತುದಿ ಓಡ್ಚಿ ನಿಂಚ ಮಿಕ್ಸ್ ಮಲ್ತ ಹಾಕಿನಾನೆ ನಮ್ಮ ಒಂಜಿ ಬಾಜನಕ್ ಪಾಡ್ದು ಬೇಯರ್ದಿಯೋಡು ಇತ್ತೇನ ಕೇಕ್ ಟಿನ್ಗೆ ತೊಂದೆ ಆಯ್ಕೆ ಎಣ್ಣೆ ತಾಗದಿತ್ತೆ ಸುರುಟೆ ಇತ್ತೇನ ಐಕ್ನೆಕ್ ಪೂರ ಒಂದು ಹಿಟ್ಟನ್ನು ಮಿಕ್ಸ್ ಮಲ್ದಿನ ಏನ್ ಪಾಡ್ವೆ ನೆನಿಂಚ ಹಿಟ್ಟು ಪಾಡ್ದಾಯ್ ಬೊಕ್ಕ ರೆಡ್ ಸರ್ತಿಂಚ ಸರಿ ಅದ್ ಬುಟ್ಟುದ್ಗೆ ತೊಂಡ್ಲೆ ಇತ್ತೇನ ಒಂಜಿ ತೊಂದುರ್ದಿತ್ತಿನೊಂದು ಇಡ್ಲಿದ ನೆಕ್ ನೀರ್ ಪಾಡ್ದಿತ್ತೆ ಸುರುಟೆ ಒಂದು ಬೆಚ್ಚ ಆತಲ್ ಇಂಚ ನೆಟ್ ದೀದು 15 ನಿಮಿಷ ನಮ್ಮ ಬೇಯರೆ ದಿಯೋಡು ಬೇತೆ ಬಾಜನ ನೋಡ್ಲ ಒಂದು ಸ್ಟೀಮ್ ಮಲ್ಪರೆ ಹಾಪುಂಡು ತೋಪುಡು ಒಂದು ಸೆಟ್ ಹಾಪುಂಡ ಬಾಜನ ನಮ್ಮನ ಐಟ್ಲ 15 ನಿಮಿಷ ಬೇಯ್ಪಂಡ ಯಾವ್ದು ಒಂದು 15 ನಿಮಿಷ ಹೊಡ್ದು ಬೊಕ್ಕ ನಮ್ಮ ಬೇಯ್ದನ ಬಂದು ತುಕ ಲಾಯ್ಕ್ ಅದ್ ಬೇಯ್ದಣೊಂದು ಮಸ್ತ್ ಉಬ್ಬುದು ಬೈದುಂಡು ಯಾನಿತ್ತೆ ಗೆತ್ತದ ಚಪ್ಪೆ ಅವರ ದೀಪೆ ಒಂದು ಚಪ್ಪೆ ಅವಡು ಚಪ್ಪೆ ಆಯಿ ಬೊಕ್ಕ ಬೇತೆ ಬಾಜನಗು ಗೆಪ್ಪುಡು ನೀನು ಎಣ್ಣೆ ದೀತೆ ಎಣ್ಣೆ ಒಂಜಿ ಮೂಜಿ ಚಮಚದ ದೀತೆ ಗ್ಯಾಸ್ ಪೊತ್ತದ ಕಡಾಯ್ಡ್ ಒಂದು ಒಗ್ಗರಣೆ ಪಾಡ್ರ ಐಕ್ ಚಪ್ಪೆ ಐನ ಡೋಕ್ಲಗ್ ನಮೈತೆ ಒಗ್ಗರಣೆ ಮಲ್ತ್ ಪಾಡೋಡು ಐತೆ ಮಿತ್ತೆ ಒಂದು ಎಣ್ಣೆ ಬೆಚ್ಚ ಒಂದು ಬರೊಂದಿತ್ತಿಲಕ್ಕ ನಮ್ಮನೆಕ್ ಒಂಜಿ ಚಮಚದ ಸಾಸಿಮಿ ಪಾಡ್ರ ಉಂಡಿತ್ತೆ ಎಣ್ಣೆ ಸರಿಯಾದ ಬೆಚ್ಚ ಅಂಡಿತ್ತೆ ಒಂದ್ ಚಮಚ ಸಾಸಿಮಿ ಪಾಡ್ವೆ ಸಾಸಿಮಿ ಪುಡೈ ನಿಡ್ಬೊಕ್ಕ ನೆಕ್ಕೊಂತೆ ಬೇರ್ ಸೊಪ್ಪು ಪಾಡೋಡು ಸರಿ ಫ್ರೈ ಆವಡು ಸರಿ ಫ್ರೈ ಆವನ್ ಬತ್ತಿ ಬೊಕ್ಕ ಏನ್ ಉದ್ದ ಕಟ್ ಮಲ್ದಿನ 4 ಕಾಯಿ ಮುಂಚಿ ಪಾಡ್ವೆ ಅವನಿಗೆ ಖಾರ ಬೋಡನ್ನ ಜಾಸ್ತಿ ಪಾಡ್ಲೆ ಚೆಂಡ ಕಮ್ಮಿಲ ಪಂಡ ಹಾಕೊಂಡು ಬೊಕ್ಕ ಒಂಜರೆ ಚಮಚದ ಸಕ್ಕರೆ ಪಾಡು ಒಂದು ಸಕ್ಕರೆ ನಿಗುಲು ಹಿಟ್ಟು ಕಲ್ಲಡನೆಲ್ಲ ಪಾಡುಲಿ ನಿಗಲೆ ತೀಪೆ ಬೋಡುಂದಂಡ ಯಾನ್ ಇತ್ತೆ ಪಾಡ್ವೆ ನನ್ನ ನೆಕ್ಕಿತ್ತೇನ ಒಂಜಿ ಅರ್ಧ ಲೋಟ ನೀರ್ ಮೈತದು ಅವನ್ ಕೊತ್ಪಾದಿಗೆ ತೊಂದ್ರೆ
ಐತೆ ಒಂದು ಡೋಕ್ಲನ್ನ ಚಪ್ಪೆ ಆತಂದು ರೆಡಿ ಆತನಿತೆ ಒಂದು ನಾನು ಕಟ್ ಮಾಡ್ಕೊಂಡು ಪೂರ ಒಗ್ಗರಣೆ ಎಲ್ಲ ಐತೆ ಚಪ್ಪೆ ಹಾಕೊಂಡು ಒಂದು ಚಪ್ಪೆ ಐ ಬೊಕ್ಕ ನಮ್ಮ ಒಗ್ಗರಣೆ ಮಲ್ತಿತ್ತೇನ್ ಪಾಡೋಡು ಬೆಚ್ಚ ಬೆಚ್ಚ ಪಾಡೋಡ್ಚಿ ಅವ್ ನೀರ್ ಪೂರ ಸರಿ ಹೋಯ್ತು ನೋಚಿ ಎಂಚಾತನ ತೋಚಾವೈತೆ ಏತ್ ಸಾಫ್ಟ್ ಆತಂದು ಡೋಕ್ಲಾ ನಿಗುಲ್ಲ ಇಂಚೆನೆ ಮಲ್ಪ್ಲೆ ಟ್ರೈ ಮಲ್ಪ್ಲೆ ಇಂಚೆನೆ ನಿಕಲ್ನಲ್ಲ ಡೋಕ್ಲಾ ಹಾಕೊಂಡು ಎನ್ನ ಪೂರ ವಿಡಿಯೋ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಇತ್ತೆ ರೆಡಿ ಆತಿನ ಡೋಕ್ಲಗು ಯಾನು ಒಗ್ಗರಣೆ ಮಲ್ತಿದ್ದೀನಿ ಪಾಡುವೆ ಒಂದು ಚಪ್ಪೆ ಬೊಕ್ಕ ಇಟ್ಟಿತ್ತಿನ ನೀರ್ ಪೂರ ಒಂದು ಹೋಯ್ತು ನೋಡು ಸ್ವೀಟ್ ಲ ಹಾಪುಂಡು ಬೊಕ್ಕ ಖಾರ ಲ ಹಾಪುಂಡು ಪೂರ ಲಾಯ್ಕ್ ಬ್ಯಾಲೆನ್ಸ್ ಆದ ಎಡ್ಡೆ ಟೇಸ್ಟ್ ಹಾಪುಂಡು ನಿಗುಲ್ಲ ಇಂಚ ಟ್ರೈ ಮಲ್ಪ್ಲೆ ಒಂದು ಪಕ್ಕ ಹಾಪುಂಡು ದಲ್ಲ ಟೈಮ್ ತಾಗುಜಿ ನಿಕ್ ಮಸ್ತ್ ಬೇಗಾಡು ಹಾಪುಂಡು ಎನ್ನ ಒಗ್ಗರಣೆ ಪೂರ ಪಾಡ್ದಾಂಡು ಏನೈತೆ ಡೋಕ್ಲಾ ರೆಡಿ ಆತುಂಡು ಓಕೆ ಬಾಯ್.